ಹಾಯ್ ಹಲೋ ನಮಸ್ಕಾರ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನಲ್ಗೆ ಮಾತ್ರೆಗ್ಲ ಸ್ವಾಗತ ಇನ್ನು ಇಂಕುಲು ಬೈದಿನ ವಿಷಯದಾದ ಪಂಡ ಇನ್ನು ಒಂಜಿ ರೆಸಿಪಿ ಮನ್ಪುಗ ಅಂದಪಿದಾರ್ದ ಯಾನ್ ಏಪಲ್ ಅತ್ತಿಗೆ ಮೇಜರ್ ಆದ ರೆಸಿಪಿ ಮಂತಂದಪ್ಪರು ಸೊ ಇನ್ನು ಯಾನ್ ಜೆಲ್ಲಿಯ ರೆಸಿಪಿ ಮನ್ಪುಗ ಅಂದ್ ಅವು ದಾದ ಪಂಡ ಕಾಶಿ ಹಲ್ವಾ ತೂಕ ಮೋಲಿತ್ತೆ ಕಾಶಿ ಹಲ್ವಾ ಎಂಚ ಮನ್ಪಲ್ ಎಂಕ ಮನ್ಪರ ಗೊತ್ತಿಜ್ಜಿ ಅಂಚ ಮೊಲ್ ಎಂಚ ಮನ್ಪಲ್ ತೂದು ನಮಲ ಕಲ್ಪುಗ ಈ ನಿಕ್ಲ ಕಲ್ಪಲೆ ಯಾನ ನಿಕ್ಲೊಟ್ಟಿಗೆ ಕಲ್ಪ ಪನೊಂದು ತೂಕ ಫೈನಲ್ ಔಟ್ಪುಟ್ ಮದ ಎಂಚ ಬರ್ಪುಂಡು ಹಲ್ವಾನೆ ಹಲ್ವಾ ಅದೇ ಉಪ್ಪುಂಡು ಅಂಚ ಈ ಸಲ ಪರ್ಫೆಕ್ಟ್ ಆದ ಅಲ್ವನೇ ಮನ್ಪುಡೊಂದು ಪಿದಾರ್ದೆ ಸೊ ನಿಕ್ಲ್ ತೂಲೆ ಬಲೆ ಬೊಕ್ಕ ಇನಿತ ಬ್ಲಾಗ್ ಜಾಸ್ತಿ ಪಾತ್ರ ಕತೆ ಪೂಜಿ ಇಂದು ರೆಸಿಪಿದ ಬ್ಲಾಗ್ ಆಯ್ನದಾದ್ರೆ ಜಸ್ಟ್ ರೆಸಿಪಿ ಎಂಚ ಮನ್ಪುನೊಂದು ಮಾತ್ರ ನಿಕ್ಲೆ ತೋಚ್ಪಾವ ಜಾಸ್ತಿ ಎಕ್ಸ್ಟ್ರಾಸ್ ಮಾತ ಪಾತ್ರ ನಮ್ಮ ದಾಲ ಪೂಜಿ ಪನ್ನೊಂದಿನಿತ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲ ಕರ್ಕೊಂಬಿಡದ ಎಸ್ ಕರೆಕ್ಟ್ ಉಂಡಾ ನಮ್ಮ ಊರದಾದ ಪಂಡ ಮುಲ್ಪ ಮಸ್ತ್ ಬುನ್ಯ ಬುನ್ಯ ಕಲರ್ ಉಪ್ಪುಂಡು ವೈಟಿಶ್ ಮುಲ್ಪ ಬ್ಯಾಂಗ್ಳೂರ್ ದೆಟ್ಟ ಇಟ್ಟು ಆತಿ ಇಚ್ಚಿ ಪಚ್ಚೆ ಪಚ್ಚೆನೆಂಡು ಅದೇ ಫಸ್ಟ್ ಅವೈತಾಯ್ತ ಬಿತ್ತು ದೆಪ್ಪೊಡು ಸೊ ಬಿತ್ತು ದೆತ್ತೊಂದುಲ್ಲಾಲು ಅಂದೈತೆ ಒಂದು ಕರ್ಕೊಂಬಿಡನ್ನು ಕಟ್ ಮಂತದ ಮಾತ ಐತ ಬಿತ್ತು ದೆತ್ತದು ಅಂದೆ ಇಂಚ ಕಟ್ ಮಂತ್ ದೀತಲ್ ಇತ್ತನೇನು ತುರಿಪುನಿ ತುರಿಲ ಇಂದೈತ ಕರ್ಕೊಂಬಿಡನ ತುರಿ ದಾಂಡ್ ಈತ ತಿಕ್ಕಣ ಇಂಕ್ಲಿಗೆ ಒಂಜಿ ಬಟ್ಟಲ್ ಕರ್ಕೊಂಬಿಡ ತಿಕ್ಕಂಡು ಐನಿತ್ತ ದಾದ ಮಂತೊಂದುಲ್ಲ ಪನ್ ಕಪ್ಪುಗ ಪಾಡೊಂದುಲ್ಲ ಯಾನ್ ಇಂದು ಕಪ್ಪುದಾಗ ಮೆಜರ್ಮೆಂಟ್ ಮನ್ಪುನ್ ಪಂಡ ನಮ್ಮತ್ತೆ ಇಂದು ಕರ್ಕೊಂಬಿಡ ಏತ ಪಾಡುತ್ತಿಲ್ಲ ಐತ ಒಂದು ಪಟ್ಟು ಜಾಸ್ತಿ ನಮ್ಮ ಸಕ್ಕರೆ ಪಾಡೋಡು ಕ್ವಾಂಟಿಟಿ ಸೊ ಐಕ ಸಲದ ಇಂದು ಮೆಜರ್ ಮಂತೊಂದುಲ್ಲ ಯಾನ್ ಏತ್ ಕಪ್ಪು ಬರ್ಪುನೊಂದು ದಯಪಂಡ ಅಲ್ವಾಗ ಶುಗರ್ ಕಮ್ಮಿ ಅಂಡಲ್ಲ ಸ್ವೀಟ್ ಎಡ್ಡೆ ಪುಜ್ಜಿ ಸೊ ಆ ಮೆಜರ್ಮೆಂಟ್ ತಿಕ್ಕೆರಗೋಸ್ಕರ ಇಂಚೆಂದು ಮಂತೊಂದುಲ್ಲ ಅಂದೆ ಇಂಕ್ಲಗೆ ಈತ ಏತ್ ಕಪ್ಪುದೆ ಮೂಜರೆ ಕಪ್ಪುದಾತ್ ಕರ್ಕೊಂಬಿಡದ ಬೊಂಡು ತಿಕ್ಕಂಡು ಸೊ ತೂಕ ಎಂಚ ಮನ್ಪುನಿಂದ ಸೊ ಇಂದೀತೆ ನಮ್ಮ ದಾದ ಮನ್ಪುನ್ ಪಂಡ ಇಂಚ ಅಡಿಕ್ ಕೈಲ್ಪಾಡೊಂದು ಪೊಡು ಇಂದು ನನ್ನ ನೀರ್ ಮಸ್ತ್ ಬುಡ್ಪುಂಡು ಬೇಯ್ತದಾನಾಗ ಇಂದು ಬುಡ್ದು ಇಂದೆತ್ತ ಅರ್ಧ ಕ್ವಾಂಟಿಟಿ ದಾತ್ ಬೇಯ್ಯೋಡು ಸ್ಲೋ ಫ್ಲೇಮ್ ಉರ್ದಿ ಓಡು ದಾಯಪಂಡ ಇಂದು ಜಿಂಜ ಫ್ಲೇಮ್ ಉರ್ದಿ ಇಂಡ ಫುಲ್ಡ್ ಇಂದೆತ್ತ ಪಜ್ಜಿ ವಾಸನೆ ನಿಕ್ಲೆ ಪೋಪುಜಿ ಐಕೆಂದು ಸ್ಲೋ ಫ್ಲೇಮ್ಡ್ ಬೇಯ್ಯೋಡು ಹಲ್ವಾ ಬೇಯರದೀತ ಸೊ ಒಂದು ಬೇಯ್ದಾನಾಗ ಎಂಕ್ಲು ವನಸ್ ಮಂತ್ ಬರ್ಪ ಎಂಕ್ಲಿಗೆ ನೀ ವನಸ್ಗೆ ದಾದ ಸ್ಪೆಷಲ್ ಪಂಡ ಇಂದೆಂದು ತುಲೆ ಇಂದು ದಾದ ಪಂದ ನಿಕ್ಲಿ ಪನೋಡು ಪನ್ ಪೂಜಿತ ದಾದ ಅಂದು ಅಂಚನೈತೊಟ್ಟಿಗೆ ಬಂಗುಡೆದ ಫ್ರೈ ತುಲೆ ಇಂದು ಇತ್ತೆ ಒಂಜಿ ಕಮ್ಮಿಡ್ಲ ಒಂಜಿ 20 ಮಿನಿಟ್ಸ್ ಅಂಡ್ ಬೇಯ್ತದ ತುಲೆ ನೀರ್ ಮಾತ ಬುಡ್ತುಂಡು ಎಕಡೆ ಮಸ್ತ್ ಇತ್ತುಂಡು ಇತ್ತೆ ಈತೆಕ್ ಬತ್ತುಂಡು ನನ್ನ ಇಂದೆಕ್ ಸಕ್ಕರೆ ಪಾಡುನು ಇಂದು ಈತ್ ಬೇಯೋಡು ಪಂಡ ಅರ್ಧ ದಾತ ಬೇಯೋಡು ಇಂದೆತ್ತ ಪಜ್ಜಿ ವಾಸನೆ ಪೂರ ಪೋಡು ಇತ್ತ ಇಂದೆತ್ತ ಪಜ್ಜಿ ವಾಸನೆ ಮತ್ತ ಪೋದಾತಂಡು ಇತ್ತ ಅಲ್ಲಿ ಸಕ್ಕರೆ ಪಾಡುವಲ್ಲ ತೂಕ ಎಕಡೆ ನಮಕ್ ಮೂಜರೆ ಕಪ್ಪು ದಾತ್ ಒಂದು ಕರ್ಕೊಂಬಿಡದ ಬೊಂಡು ತಿಕ್ಕದಿತ್ತಂಡು ಅವೆತ ಮೆಜರ್ಮೆಂಟ್ದ ಪ್ರಕಾರ ಇತ್ತ ಎಂಕಲ ಮೂಜಿ ಕಪ್ಪು ದಾತ್ ಅವೇ ಕಪ್ಪುಡು ಸಕ್ಕರೆ ಪಾಡೊಂದುಲ್ಲ ಇತ್ತ ಮೂಜಿ ಕಪ್ಪು ಪಾಡುವ ಬೊಕ್ಕ ತೂದು ಪಾಡುವ ಚೀಪೆ ಬೋಡಂಡ ಬೊಕ್ಕ ಪಾಡ್ಗ ಕರಗುಂತುಲ ನಿಕ್ಲೆ ಸಕ್ಕರೆ ಪಾಡಿಬೊಕ್ಕ ನನ್ನೆಲ್ಲ ಮಸ್ತ್ ನೀರ್ ಹಾಪುಂಡು ಅವು ಸಕ್ಕರೆ ಕರಗ್ನಾಗ ನನ್ನ ಅವು ಬೇಯ್ತದ ನನ್ನ ಹಲ್ವದ ಕನ್ಸಿಸ್ಟೆಂಟ್ಗೆ ನನ್ನ ಬರ್ಪುಂಡು ನೆಕ್ಸ್ಟ್ ಇತ್ತೆಂಕುಲು ತುಪ್ಪ ಪಾಡೊಂದುಲ್ಲ ಏತ್ ಬೋಡವು ತುಪ್ಪ ಇಂದೆಕ್ ಮಸ್ತ್ ದಾಯಪಂಡ ಇಂದೆಕ್ ನಮ್ಮ ಕಲರ್ ಆ್ಯಡ್ ಮನ್ಪುಜ ಫುಡ್ ಕಲರ್ ಇಂದೆಕ್ ಅವು ಯೆಲ್ಲೋ ಕಲರ್ ಬರ್ಪುನು ಈ ತುಪ್ಪದ ಕಲ್ಲರ್ಡೆ ಬಾಕಿದಕ್ಕೆ ಮಾತಾಡ ಅಲ್ವಾಗ ನಮ್ಮ ಇಂದು ಪಾಡುವ ಫುಡ್ ಕಲರ್ ಇಂದೆಕ್ ಪಾಡುಜ ಸೊ ನಿಕ್ಲೆಗ್ ಏತ್ ಬೋಡ ಆತ ಪಾಡ್ನತ್ತ ಟೇಸ್ಟ್ ಬರ್ಪುನು ಸಕ್ಕರೆ ಮಾತ ಪಾಡ್ದಾದ ಎಂಚ ನೀರು ಬುಡ್ಪುಂಡು ಈ ನೀರು ಮಾತ ಆಜೋಡು ಚಾಡೆ ಮುಟ್ಟ ಕಾಪೋಡು ಮಸ್ತ್ ಲಾಂಗ್ ಪ್ರೊಸೀಜರ್ ಎಲ್ಲಿಯ ಬಟ್
ಒಂದು ಅವೇ ಬೇಯ್ಪುನ ಬೊಕ್ಕ ಒಂದು ನೀರಾಜುನ ಮಾತ ಮಸ್ತ್ ಉದ್ದ ಪೋಪುಂಡು ಸೊ ಮಲ್ಲೆಜ್ಜಿ ತೂಕ ಫೈನಲ್ ಆತ ಎಂಚ ಬರ್ಪುಂಡು ಬಂದು ತುಲೆಯಿಂದ ಅಲ್ವದ ಕನ್ಸಿಸ್ಟೆಂಟ್ ಬರ್ತದೆ ನಾನೊಂದು ಚೂರ ಅಂಡ ಎಂದು ಫುಲ್ ಚೂರುಂದು ಮೊನ್ನೆ ಕಡ್ದು ಚೂರು ಚೂರು ನಲ್ಲ ಇಜ್ಜಿ ದಾದ ಪಂಡ ಇಂದು ಅವೇ ಪ್ರೊಸೀಜರ್ ಈಸಿ ಬಟ್ ಇಂದು ಟೈಮ್ ಮಸ್ತ್ ಎನ್ನೊಂದು ತಜೆ ಪೋಚಿನ ಫ್ಲಾಫ್ ಮಿನಿ ಅಂಡ ಅಲೋ ಇಂಜಿನಿಯರಿಂಗ್ ಗೊತ್ತಾವಡದ ಈಗೇನೆಲ್ಲ ಮೊನ್ನೆ ತಜಿ ಬೆಲ್ಲ ಮನ್ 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 ಇಂದು ದಾದ ಗೊತ್ತೇನೆ ಇಂದು ಬೇಲೆ ಪೋನ ಮತ್ತೆ ಮನ್ಪುನ ರೆಸಿಪಿ ಅತ್ತದೇ ನಿಂಚ ತಿರ್ಗು ಆಗ್ಲೇ ಹಲ್ವನೆ ಬಚ್ಚಿದ್ವು ಇಂದು ದಾದ ಪಂಡ ಬೇಲೆ ಪೋನ ಮತ್ತೆ ಮನ್ಪುನ ನಾಲಿ ಸರ್ತದಿನ ಪ್ರೊಸೀಜರ್ ಇದು ವಿಷಯದಾದ ಪಂಡ ಅತ್ತಿಗೆ ಗೃಹಿಣಿ ಏನಿರ್ತಾರೆ ಕಾಂಡೆ ಚಪಾತಿ ಮನ್ತಾರೆ ಲಕ್ಕೋಡಿಗೆ ಸೊ ಅವ್ರ ಪನದಲ್ಲಿ ಇರ್ತೆ ಆಲ್ರೆಡಿ 11 o'clock ಕರೀಂಡು 11 o'clock ಒಲ್ಲೊಂದು 10 ಗಂಟೆ ಶುರು ಆದ್ರು ಅಲ್ವಾ ನಾನೆಲ್ಲ ಮುಗಿರಗಿರುಜಿ ಇಂದು 12 ಗಂಟೆ ಕರೀದು ಇಜ್ಜಿ ಜಂಚದಾಲೆ ಇಜ್ಜಿ ಬಟ್ ದಾದ ಪಂಡ ಬೇಗ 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 ಆರು ಎಲ್ಲ ಚಪಾತಿ ಮನ್ಪ ಲಕ್ಕರೊಂಡಿಗೆ ಇಂದು ಏನೈತೆ ಗಟ್ಟಿಯದಕ್ಕೆ ಜಪ್ಪುನ ಕಾರ್ಯಕ್ರಮ ಸೊ ಇಂದು ಆಲ್ರೆಡಿ ಆಂಡ್ ಬಟ್ ಚೂರ್ ಗಟ್ಟಿ ಅವ್ರನ್ನ ಚೌಲೆನ ಗಟ್ಟಿ ಆಪುಂಡು ಗೆತ್ತು ಎಲ್ಲ ಗಂಟಲಕ್ಕದು ಚಾವುಟಿ ಎಂಕಲ ಬಚ್ಚಿಂದ ಅಡಿಗೆ ತಿಕ್ಕವನು ಜಪ್ಪುನು ಬಕ್ಕೆಲ್ಲ ದಾದಂತೂಪ ಎಂಚಾತನ್ ದಾದಾತನ್ ಮತ್ತೆ ಎಲ್ಲ ಪನ್ನು ಊರುದ್ದು ಐಸ್ ಕ್ರೀಮ್ ಕಂತೀತ ಕಾಶಿ ಹಲ್ವದೊಟ್ಟಿಗೆ ತಿನಿಯರಂದು ಖಾಲಿ ಐಸ್ ಕ್ರೀಮ್ ತಿನ್ನೋಡ ಹಲ್ವದೊಟ್ಟಿಗೆ ತಿನ್ಪನ ಗೊತ್ತಿಜ್ಜಿ ಇಜ್ಜಿ ಓಪುಲ್ಲಿ ಬರೋಡು ಮಾರೆ ಮಾತೆಟ್ಟ ಫ್ಲಾಪ್ ಅಂಡಿ ಇಂಗ್ಲ ಮರಿಯಕ್ಕೆ ಹೋಗ್ಬಿಟ್ಟು ಹೆಜ್ಜಿ ಟೇಸ್ಟ್ ದಿಯ ಬೈದಿಲ್ಲ ಕೊಂಡು ನಲ್ವದಲ್ಲ ಟೇಸ್ಟ್ ಇಟ್ಟಣಿಗೆ ಬಟ್ ಇನ್ ಗಟ್ಟಿ ಅಪ್ಪು ಜೇರನ್ಲ ಪಲ್ಲಿಂದು ಗಟ್ಟಿದಾಗ ಒಂದು ಇಚ್ಚಾತಂದು ಇಂಕ್ ಊರು ಡೇರಿಗ್ಲ ಕಾಲ್ ಮನ್ಪುಗ ಬನ್ನಾಗ 11 ಗಂಟೆ ನೆರುವಿರು ನಿನ್ನೆ ಇಟ್ಟೆ ಕಾಲ್ ಮನ್ಪುನದ್ದು ನನ್ನ ಹಲ್ವ ಗಟ್ಟಿ ಆಯ್ಬೇಕ ತಿಕ್ಕಗ ಈತ್ ಗಟ್ಟಿ ಉಂಡೆ ಆಕ್ಚುಲಿ ಇಂದೆ ಬಟ್ ಅವನಿಗೆ ಹಲ್ವ ಬಣ್ಣ ಮಸ್ತ್ ಗಟ್ಟಿ ಹೊಡೆದ ಅವು ಒಂದು ಚೌಲ್ಯಾನಗ್ಲ ಗಟ್ಟಿ ಹಾಪುಂದೆ ಪಂಡ ಸಕ್ಕರೆ ಪಾಡ್ದಂತೆ ಬಟ್ ಹಿಂಗ್ ದಾದನ್ ಮೂಲ ಅಳತೆ ತಿಕ್ಕುಜಿ ನೀಕು ಲಂಚೆನೆ ಎಂಕಿಲೊಟ್ಟಿಗೆ ಮನ್ಪುನ ಅವನಿಗೆ ಅಲತ್ತೇನೆ ತಿಕ್ಕುಜಿ ಅಳತೆ ಸರಿ ಆತನು ಓಕೆ ನಮ್ಮೆಲ್ಲ ತಿಕ್ಕಗಾವೆ ಬಾಯ್ ಗುಡ್ ನೈಟ್ ಬಾಯ್ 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 ಇಂದು ಏರ್ ಪನ್ನೆಗೆ ಎಂಗಳ ಫ್ಯಾಮಿಲಿಗೆ ಪೊಸತ್ ಇಂಚಿನ ಅನ್ಪುನಿ ಬಾಲೆ ಬತ್ತಲು ಅಲ್ಲ ಪುದರ್ ಅಖೀರಾ ಮಿಸ್ ಅಖೀರಾ ಬೇಬಿ ಸೊ ಶಾರ್ಟ್ ಫಾರ್ಮ್ಡ್ ಅಕ್ಕಿ ಸೊ ಇದು ಜಸ್ಟ್ ಕಂತಿನ ಹತ್ರ ಇದು ಟೈಮಿಂಗ್ಸ್ ರಾತ್ರಿ 2 ಗಂಟೆ ಒಂದು ಬತ್ತುಂಡು ಅಂಚೆಂಗ್ಲ ಅಕ್ಕಿರ ಬೇಬಿಗೆ ನಿದ್ರೆ ಬರೋನುಂಡು ಜೋರು ಗೊಬ್ಬದ ಮಾತ ಆಂಡು ಇಲ್ಲು ಮಾತ ತೂದಾಂಡ ಆಲು ಸಟ್ಟ ದಾಂಡು ಅಂಚ ನನನಿಕ್ಲಿಗೆ ಇಂಕ್ಲಿ ನಾನೊಂಜಿ ಬ್ಲಾಗ್ ಡಾಲಿನ ಕರೆಕ್ಟ್ ಆದ ಇಂಟ್ರೊಡ್ಯೂಸ್ ಮನ್ಪ ಅಲ್ಲಿ ಏಪ ಬತ್ತೀನಿ ದಾಯ ಬತ್ತೀನಿ ಬಂದು ಸೊ ಇನಿ ಜಸ್ಟ್ ಒಂಜಿ ಎಲ್ಲಿಯ ಕ್ಲಿಪ್ಪಿಂಗ್ ಮಂತೀನಿ ಎಂಕ್ಲು ಕಣ್ಣು ಕಣ್ಣು ಕೂರಂದಿಲ್ಲ ಬೇಬಿ ಎಸ್ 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 ಕ್ಲೋಸ್ ಇರ್ದೆಪ್ಲ ಈ ರೆಕಾರ್ಡ್ 10 ದಿನ ಸರಿ ಇದನ್ನ ಅಯ್ಯೋ ಐಕ ನಿದ್ರೆ ಬತ್ತುಂಡು ಆಂಡ ಜೆತ್ತಿನ ಆಡಿಗೆ ಬಚ್ಚಿದು ಒಂಜಿ ಸಾಧಾರಣ ಒಂಜರ ಗಂಟೆದ ಟ್ರಾವೆಲ್ ಮಂತ್ ಬರ್ತೀನಿ ಸೊ ನಿಕ್ಲೆಗೆ ನೆಕ್ಸ್ಟ್ ಲಾಗ್ ಡೆಂಕ್ಲ ಬೇಬಿ ಮಾತೆಟ್ಲಪ್ಪಲ್ಲನ ಫ್ಯಾನ್ ಪಾರ್ದಿನಕ್ಕೆ ತೂಪುನಿ ಅತೆಪ್ಪು ಸೊ ಒಂದಕ್ಕೆ 2 ಮಂತ್ಲ 12 days ಲಾಂಡ್ 2 month ದ ಬೇಬಿ ಎಲ್ಲೆಂಕ್ಲೆಗ್ ಆಫೀಸ್ ಬರುಂಡು 3 ಜನಕ್ಲ 2 ಗಂಟೆ ಅಂಡಿಂಕು ನನ್ನ ಲೈನೆ ಕಾತುಕೊಲ್ದ ಮಾತಿರೆಗೆಲ್ಲ ಪುಲ್ಯ ಕಾಣದೆ ಡೆಪ್ಪು ಎಂಕಲ್ನ ಹಲ್ವ ಎಂಚಾತನ್ ಬಂದತ್ತು ಇಯರೆಗೋಸ್ಕರ ನಿಕ್ಲೆಗೆ ಎಂಕಲ್ ಬ್ಲಾಗ್ ಸ್ಟಾರ್ಟ್ ಮಂತದ ಪುಲ್ಯ ಕಾಂಡೆ ಪಂಡ ಇತ್ತು ಒಂದು ಜನ್ಮ ಗಂಟಾಂಡ್ ಸೊ ಇತ್ತದೇನ ವ್ಲಾಗ್ ಅನ್ನು ಕಾರ್ತಿ ಕಂಟಿನ್ಯೂ ಮಂತ್ವಲ್ ಇಂದೇ ಮುಲ್ಪತ್ತೂಲೆ ಇಂದು ಹಲ್ವ ಇಂಚಾತಂಡ ಕೋಡೆ ಮಸ್ತ್ ನಮಕ್ ತೆಳು ಇತ್ತನತಿತ್ತೆ ಕರೆಕ್ಟ್ ಕನ್ಸಿಸ್ಟೆಂಟ್ ಬೈದಂಡ ಹಲ್ವ ಮಸ್ತ್ ಸ್ವೀಟ್ ಆದ್ ಶೋಕ್ ಆತನ್ಗೆ ವಿಜಿ ತಿಂತೇವೆ ದೆಟ್ ಬನಲೆಡಿತ್ತಿನ ಹಲ್ವನ ಒಂಜಿ ಬಾಜನಗ ಪಾರ್ದು ನನ್ನ ಫ್ರಿಜ್ ದೀಪುನಿ ಅದ್ರ ಪಕ್ಕ ನಮ್ಮ ತಿನ್ಪುಣಿ ಓಕೆ ಇಂಕಲು ಫ್ರಿಜ್ ದೀತ ಬಂದಿತ್ತದೆ ಸೊ ಇತ್ತಂದೆ ಫೈನಲ್ ಆದ ಇಂಚ್ ಆತಂಡು ಕೋಲ್ಡ್ ಆದುಂಡು ಕ್ಯೂಟ್ ತೋಜು ಓಕೆ
ಫೈನಲ್ ಆದ ಕಾಶಿ ಹಲ್ವಾ ವಿತ್ ಐಸ್ ಕ್ರೀಮ್ಸ್ ರೆಡಿ ಆಡು ನಾನು ಇಂಕಲ್ ತಿನ್ಪ ಎಲ್ಲ ಇಂದು ಕಾಶಿ- ಕಾಶಿ ಹಲ್ವದ ಲಾಗ್ ಮುಗಿತೊಂದಿಲ್ಲ. ಎಂಜಾಯ್ ಹಲ್ವಾ ಬಿದ್ದು ಕೊಳ್ಳು ಐಸ್ ಕ್ರೀಮ್ ಇಟ್ಟೆ ಓಕೆ ನಿಕುಲ ಟ್ರೈ ಮಂತ ಪನ್ನೆ ಆಡ ಪುರ್ಸೊತ್ತಿತ್ತನ ಮಾತ್ರ ಟ್ರೈ ಮನ್ಪ್ಲೆ ಒಂದು ಬೊಕ ಮಸರ ಗಪ್ ಜೈತರ ಮತ ಮನ್ಪೊಲಿ ಆರಾಮಸೆ ಮನ್ಪೊಲಿ. ಸೊ ಮಾತ್ರೆಗ್ಲ ಬಾಯ್ ಥ್ಯಾಂಕ್ ಯು. ತಿನ್ನು